ಪ್ರತಿಯೊರ್ಲು ಏರೆಂಡ ಅನ್ನಾಗ ಒಂಜಿ ನೋಟ್ಸ್ ಮಲ್ಪೇರು ಜನ ಮಲ್ಪರ ಹೆಂಗೆ ಗೊತ್ತಜ್ಜಿ ಸತ್ತುಲೆ ಗಾಯ್ಸ್ ಒಂದು ಕದೆಲ್ ಬೋತಿನ ಆಮ್ಲೆಟ್ ಮಲ್ಪಾಡ್ದು ಹೆಂಗೆ ಕೊಡ್ತು ಅಮ್ಮ ಉಂಡು ಗಾಯ್ಸಲೆ ಒಂದೇ ಅಜಯ್ ಪಂಡ ಗಾಯ್ಸ್ ಹೆಂಗೆ ಬರ್ಲು ನಂಗೆ ಅಲ್ಲಿ 2024 ಎಣ್ಣೆ ಭಾರಿ ಜೋರು ಕೈ ಮುಗ್ಗೆಂದುಲ್ಲು ಹೊಡ್ತಿ 2024 ಎಣ್ಣೆ ಮಲ್ಪಲಿದ್ದೇವರೆ ಬಂದು ನಟ್ಟು ಏನು ಕೈ ಮುಗ್ಗಿದೆ ಭಾರಿ ಜೋರು ಕೈ ಮುಗ್ಗೆಟ್ಟಿಗೆ ಒಂದುಂಡು ಪಂಡ್ರೆ ಬಲ್ಲಿಗೆನಾ ಏರ್ ಬನ್ನಿ ಇದೇರ್ ಬನ್ನಿಯಾ ಬಕ್ಕ ಹೆಂಗ್ ಮಾಡಿದನ ಹೆಂಗ್ ಮಾಡ್ತಿಲ್ದು ಖಾಲಿ ಜೋಗುಲ ಇದು ಮಾತ್ರ ಮುಖ್ಯ ಮಾರ ಮಲಿಗೆ ಸ್ವಾಮಿ ದೇವರೇ ಪೂರ ಬೈದಿನ ಪೂರ ಬುಡಾಡು ಹೆಲೋ ಗಾಯ್ಸ್ ವೆಲ್ಕಮ್ ಬ್ಯಾಕ್ ಟು ನ್ಯೂ ಲಾಗ್ ಏನಪ್ಪ ಅಂದ್ರೆ ಬಿದ್ದಾಡ್ನಿ ಸೊ ಗಾಯ್ಸ್ 2024 ಎಂಡ 9 ಅಂಚ ನಮ್ಮ ಒಂಜಿ ಮಾತೆರೆಗ್ಲ ಥ್ಯಾಂಕ್ಸ್ ಪಂಡ್ರೆಗೋಸ್ಕರ ಒಂಜಿ ವಿಡಿಯೋ ಮಲ್ಪುನಿ ಎಲ್ಲೆಡ್ದು ಬೊಕ್ಕ ನ್ಯೂ ಇಯರ್ ಪಂಡ ಹೊಸ ವರ್ಷ ಸೊ ಈ ವರ್ಷದ ಈ ವರ್ಷ ಎಂಡ 9 ಲಾಸ್ಟ್ ದಿನ ಸೊ ನಮ್ಮ ಕಡೆ ಹಿಡ್ದು ಎರೆಗಾಂಡಲ ಇಂಟೆನ್ಷನಲ್ ಎತ್ತು ಅನ್ಇಂಟೆನ್ಷನಲ್ ಎರೆಗಾಂಡಲ ಹರ್ಟ್ ಆದಿತ್ತು ವಿ ಆರ್ ರಿಯಲಿ ಸಾರಿ ನಮ್ಮ ಸಾರಿ ಕೇಳುವ ಮೇರೆ ನೈಜೀರಿಯಾ ಪೋದು ಪುನಗ ಇಂಕುಲು ಫುಲ್ ವ್ಲಾಗ್ ಪುರ ಮಲ್ಪುನ ಬುಡ್ದಿತ್ತ ಮಲ್ದಿತ್ತು ಜಾ ಮೇರೆ ಅಡೆ ಪೋದು ಒಂಜಿ ವಿಡಿಯೋ ಪಾಡ್ದಿತ್ತೆ ಐದು ಬೊಕ್ಕ ಪಾಡ್ತೀನಿ ಇಜ್ಜಿ ಆಂಡಲ ಇಂಕಲ ಸಬ್ಸ್ಕ್ರೈಬರ್ಸ್ ನಕು ವೇಟ್ ಮಾಡ್ತಿದ್ದು ಮೇರೆ ಬತ್ತಿ ಬೊಕ್ಕ ಇಂಕುಲು ಒಂತ ಟೈಮ್ ಬುಡ್ದು ಕೂಡ ವಿಡಿಯೋಸ್ ಪುರ ಪಾಡ್ಲೆ ಸರ್ ಬಲ್ತ ಐದು ಬೊಕ್ಕ ಇಂಕಲೆ ಮಸ್ತ್ ಬಣ ಮಸ್ತ್ ಸಪೋರ್ಟ್ ಮಾಡ್ದೇರು ಮಸ್ತ್ ಜನ ಸಪೋರ್ಟ್ ಮಾಡ್ದೇರು ಮಸ್ತ್ ಸಬ್ಸ್ಕ್ರೈಬರ್ಸ್ ಮಾತಿರ್ಲ ಎಂಕಲೆ ಬನ್ನ ಯಾನ್ ಆಕ್ಚುಲಿ ಬನ್ನೋಂಡ ನೈಜೀರಿಯಾ ಬತ್ತಿ ಬೊಕ್ಕನೆ ನಮಕ್ ಸಬ್ಸ್ಕ್ರೈಬರ್ ಜಾಸ್ತಿ ಆದ್ ಮಸ್ತ್ ಜನ ನಮಕ್ ಎಂಕುಲು ಎನ್ನಿದಿತ್ತು ಜಾ ಆಕ್ಚುಲಿ ಪನ ಯಾನ್ ಮಿಡ್ಲ್ ಯೂಟ್ಯೂಬ್ ಬುಡಿ ಬೊಕ್ಕ ಎನ್ನಿದಿತ್ತೆ ಪನ ಬೋಂಡ್ ನಾನು ದಾಲ ಮಲ್ಪರ್ ಲಾಪು ಜಂಚ ಇಂಚಂದ್ ಅಂಡ ಯಾನ್ ಬತ್ತಿ ಬೊಕ್ಕ ವಿಡಿಯೋ ಮಲ್ತಿನ ಎಡ್ಡೆ ಸಪೋರ್ಟ್ ತೆಗೆದು ನೆಂಕ್ ಪ್ರತಿಯವರಿಲ್ಲ ಪಪ್ಪನ ಮೂಗ ಕಣ್ಣು ಅವು ಕಣ್ಣು ಮೂಗೋಂಡು ಮೂಗು ವೆರಿ ಗುಡ್ ಅವೇ ಯಾನ್ ಬತ್ತಿ ಬೊಕ್ಕ ಎಂಕ ಆಕ್ಚುಲಿ ಎಡ್ಡೆ ಸಪೋರ್ಟ್ ಮಲ್ದಾರ ಪ್ರತಿಯವರಿಲ್ಲ ಯಾಂಕುಲು ಐಕು ಏಪೋಗ್ಲ ಎಂಕುಲು ಚಿರನುಣಿ ಅದು ಪೋನಿಗೆ ಈಗ ನಮ್ಮ ಅಪ್ಪನ ಮೇರೆಗಿದ್ದ ಹೆಲ್ತ್ ಅಪ್ಸೆಟ್ ಇತ್ತನ ಡ್ಯಾನ್ಸ್ ವಿಡಿಯೋ ಪುರ ಪಾಡ್ರಾಂತಿಜಿ ಪಾಪ ಇನ್ಸ್ಟಾಗ್ರಾಮ್ ಫೇಸ್ಬುಕ್ ಕೂಡ ಮೆಸೇಜ್ ಮಲ್ತ ಪುರ ಕೇನು ಇರು ಮಸ್ತನ ಮಸ್ತ್ ಖುಷಿ ಯೂಟ್ಯೂಬ್ ಉಡನ್ ಜೀತ್ ಮಲ್ಲ ಫ್ಯಾಮಿಲಿ ಆತಿನ ಎಂಕಲೆ 2024 ಎಂಕ ಮಸ್ತ್ ಖುಷಿತ ಬನ್ನಾಗ ಅವಿ ವಿಷಯ 2024 ಎನ್ನ ಲೈಫ್ ಪೂರ ಟ್ರಾಜಿಡಿ ಆಯ್ನಿ ಬಟ್ ಆಂಡ ಎನ್ನ ಯೂಟ್ಯೂಬ್ ಕಮ್ಯುನಿಟಿ ಎಂಕ್ ಒಂಜಿ ಫ್ಯಾಮಿಲಿ ತೆಗೆದ ಲೆಕ್ಕ ತಿಗದಾರ ಮಾತಿರ್ಲ ಎಂಕಲೆ ಗೀತ ಸಪೋರ್ಟ್ ಮಲ್ದಾರೆ ಪ್ರತಿಯವರಿಲ್ಲ ಐಕ್ ಎಂಕುಲವೇ ಏನು ಆಲ್ರೆಡಿ ಪಂಡೆ ಚಿರರುಣಿ ಇಂದ ಎಪ್ಪಲು ಚಿರರುಣಿ ಅದಪ್ಪುವ ಅವೇ ನನ್ನ ಬರ್ಪಿನ ಹೊಸ ವರ್ಷ ಮಾತಿರಗಿಲ್ಲ ಎಡ್ಡೆ ಅದುಪ್ಪಾಡು ಪ್ರತಿಯೊರನ್ನ ಏನ ಆಸೆ ಉಂಡು ಏನ ಡ್ರೀಮ್ ದೀತಾರೆ ಪೂರ ಫುಲ್ಫಿಲ್ ಮಲ್ಪಡ ದೇವೇ ಬಂದು ಎಂಕಲ್ನ ಸೈಡ್ ಹಿಡಿದು ಎಂಕುಲು ನಟ್ಟುವ ಅಂಚೆ ನಿಗೆಲೆ ಎಂಕಲ್ ವಿಶ್ ಮಲ್ಪರ ಇರ್ತಾನೆ ಕಮೆಂಟ್ ಇಡು ವಿಶ್ ಮಲ್ಪಲೆ ಈ ಸತಿ ಇಂಕಲಿಗೆ 2023 ಅವಡ್ 24 ಅವಡ್ ಅಡ್ಲ ಇಯರ್ ಇಂಕಲಿಗೆ ಮಿಡ್ಲುಡ್ ಅಂತ ಎಡ್ಡೆತ್ತನ ಮೊಗಲು ಜೋಕಲ್ನ ಬರ್ತಾ ಇರ್ಬೇಕು ಒಂಜಿ 2 ಮಂತ್ಸ್ ಬಂದು ಮೇರೆ ಜಾಬ್ ರಾಂಡ್ ಪೋಯರ್ ಎಡ್ಡೆತ್ತನ ಬತ್ತಿ ಬೊಕ್ಕ ಮೇರೆ ಪುರ ಜಾಬ್ ಪುರ ಬಂದೆ ಅಂದ ಅವು ಆಕ್ಚುಲಿ ಅಂದ ಪನ್ಪೇನೆ ಫ್ರಾಡ್ 2023 ಸ್ಟಾರ್ಟಿಂಗ್ ಡೆ ಎನ್ನ ಯಾನ್ ಏನದಿತ್ತು ಯಾನಂಜಿ ಪ್ರತಿಯೊರ್ಲು ಒಂಜಿ ಏರ್ ಎಂಡಾನಾಗ ಒಂಜಿ ನೋಟ್ಸ್ ಮಲ್ಪೇರು ಜನ ಮಲ್ಪರ ಹೆಂಗೆ ಗೊತ್ತಜ್ಜಿ ಬಟ್ ಯಾನ್ ಮಲ್ತಿತ್ತೆ 2022 ಎಂಡಾನಾಗ ಪಂಡ ಇಂಚ ಆವೋಡು 2023 ಅಂಚ ಇಂಚ ಅಂದ್ ಅಂಡ 2023 ಸ್ಟಾರ್ಟ್ ಆನಾಗನೇ ಹೆಂಗೆ ಏನ ಟ್ರಾಜಿಡಿ ಲೈಫ್ ಸುರಾಂಡ್ ಏನು ಆಪ್ರೇಷನ್ ಆದಿತ್ತಂಡು ಅಪೂರ್ಣ ಪ್ರೆಗ್ನೆನ್ಸಿದ ಒಂಚೂರು ಮಸ್ತ್ ಅಪ್ ಆ್ಯಂಡ್ ಡೌನ್ಸ್ ಇತ್ತಂಡು ಮಸ್ತೆಲ್ಲ ಅಡ್ಮಿಟ್ ಆಯೋಲು ಮಸ್ತ್ ಬನ್ನ ದೇವರು ಮಸ್ತ್ ಪರೀಕ್ಷೆ ಮಲ್ತಿ 2023 ಜೋಕುಲು ಆಯ್ಬಕ್ಕ ಎಂಕ್ 2 ತಿಂಗಳು ದೇವರು ಏನಾಡು ಎಡ್ಡೆ ನ್ಯೂಸ್ ಕೊರಿಯರ್ ಒಂಜಿ ಬೇಲೆ ಎಂಕ ಆಂಡ್ ಬಿದ್ದೇರುಡು ಎಬ್ರಾಡ್ ಪೋದು 2024 ಏಪ್ರಿಲ್ ಮುಟ್ಟ ಎನ್ನ ಲೈಫ್ ಎಡ್ಡೆನೇ ಇತ್ತಂತ ಓಕೆ ಬೇಲೆ ಇತ್ತು ಜಾಬ್ ಇತ್ತಂಡು ಅಂಡ್ ಐದು ಬಕ್ಕ ಯಾನು ಎನ್ನದಿತ್ತಿಜಿ ಜಾಬ್ ಇಂಚ ಆಪುಡು ಯಾನ ಈ ಸಮಯ ಊರುಡು ಕುಲ್ಲು ಯಾನು ಎನ್ನದಿತ್ತಿಜಿ
ಅಂಡ್ ಅವೆ 2024 ನಮ್ಮ ನಿಖಿಲ್ ಆಲ್ರೆಡಿ ಅನ್ನ ಲಾಗ್ ಗೊತ್ತು ಪುಣ್ಯ ಪೂರ ಪಂತ ಹೆಲ್ತ್ ಇಲ್ಲ ಮಸ್ತ್ ಮೇರೆ ಇಶ್ಯೂ ಬತ್ತಂಡ ಅವರ 2 ವೀಕ್ಸ್ ಮುಟ ಮೇರೆಗೆ ತೆಮ್ಮ ಒಂಜಿ ಕಮ್ಮಿ ಆಗ್ತವನ್ನ ವಿಚಿತ್ರ ಮೇರೆ ಫಸ್ಟ್ ಟೈಮ್ ಇಂಚ ಆತಿನದ ತೆಮ್ಮ ಪುರ ಇಂಚ ಹುಷಾರು ಬಂದಂಗೆ ಫಸ್ಟ್ ಟೈಮ್ ಆಕ್ಚುಲಿ ಮರಣಿ ವಾಯ್ಸ್ ಪೋತಿನ ಎನ್ನ 1 ವೀಕ್ ಮಿತ್ತೆ ಅಂಡ್ ಅವನ 2 ವಾರ ಅಂಡ್ ಆಲ್ಮೋಸ್ಟ್ ನನ್ನ ವಾಯ್ಸ್ ಮಾತುಜಿ ಆ ಒಂದುಂಡಿತ್ತೆ ಐದು ಪಕ್ಕವೇ ಎನ್ನ ಜಾಬ್ ದಾವಾಡು ಜಾಬ್ ದೇಶೋಡಿ ಎಂಕ ಏಜೆಂಟ್ ಮೋಸ ಮಲ್ತೇರು ಐಟಿತ್ತೆ ಎನ್ನ ಆ್ಯಕ್ಚುಲಿ ನಾನು ಊರುಡುಕುಲ್ರೆ ಮೇನ್ ರೀಸನೇ ಅವು ಪನ ಎನ್ನ ಡಾಕ್ಯುಮೆಂಟ್ಸ್ ಎನ್ನ ಪಾಸ್ಪೋರ್ಟ್ ಪೂರ ಅಗಲ ಕೈಟಿತ್ತೇನೆ ಅಂಚಾದ ಇಂಕ ಓಲ್ಲ ಬೇತೆ ಜಮ್ಮಲ್ ಪರ್ಲ ಅವನು ಎತ್ತುಜಿ ಬೇತೆ ಓಲ್ಲ ಜಾಬ್ಗೆ ಅಬ್ರಾಡ್ಗೆ ಸೊ ಫೈನಲಿ ಇಂಕ ಡಾಕ್ಯುಮೆಂಟ್ ಸಿಗುದುಂಡು ಪಾಸ್ಪೋರ್ಟ್ ಸಿಗುದುಂಡು ಇತ್ತೆ ರೀಸೆಂಟ್ ಇಂಕೊಂಜಿ ಅರ್ಧ ಅಮೌಂಟ್ಲ ತಿಕ್ಕಂಡು ಇಂಕ 30,000 ಎನ್ನ ಬೈದುಂಡು ನನ್ನ 30,000 ಬಾಕಿ ಉಂಟು ಜನವರಿ ಮುಗಿತಲೇ ಪಾಡು ಬಂತೇರು ತೂಕ ಏನು ಹಾಕೊಂಡು ಬಂದು ಬೊಕ್ಕ ಎನ್ನ ಆ್ಯಕ್ಚುಲಿ ಜೂನಿಯರ್ ಅಪೂರ್ಣ ಸೀನಿಯರ್ ಅಜಯ್ ಬಂದು ಅಜಯ್ ದುಂಬು ಎಂಕುಲು ಆ್ಯಕ್ಚುಲಿ ಮಸ್ತ್ ಕ್ಲೋಸ್ ಇತ್ತು ದುಂಬು ಏನು ಅಜಯ್ನ ಇಲ್ಲಾಡಿತ್ತೆ ಅಜಯ್ ನಮ್ಮ ಇಲ್ಲ ಬರುವಂತೆ ಏನು ಅಗಲ್ನ ಪೋವಂತೆ ಎನ್ನೊಟ್ಟಿಗೂ ಆಶಿಗೇಶ್ ಅಭಿಷೇಕ್ ಅಬ್ಬುಪುರ ಪುನಃ ಎಂಗಳೊಂಜಿ ಗ್ರೂಪ್ ಇತ್ತು ನೀಚ್ ಅಂತ ಪುನಃ ಎಂಗ್ಲು ಕ್ಲೋಸ್ ಇತ್ತು ಮಸ್ತ್ ಅಂಡ ಇವೆಂಚುಲಿ ಬೊಕ್ಕ ನಮ್ಮ ಕಾಂಟ್ಯಾಕ್ಟ್ಸ್ ಪೂರ ಪೋಂಡು ಐಡ್ ಬೊಕ್ಕ ಇತ್ತ ಏನ ಮದ್ಮೆಗೆ ಎಂಕ್ ಇನಿ ಕಾಂಡೆ ಕಾಲ್ ಬತ್ತು ಅನ್ನೊಂದು ನಂಬರ್ ತೂನಾಗ ಅಜಯ್ನ ಮದ್ಮೆಗೆ ಪಂಡ್ರೆ ಇಲ್ಲ ಬರೋಂದುಲ್ಲಿ ಯಾನಿಗೆಲ್ಲ ತೋಜಾವೆ ಈರ ಅಜಯ್ ಪಂದು ಎಂಕ್ಲ ಶಾಕ್ ಆಂಡ ಐ ನೆನಪದಿದ್ದು ಕಾಲ್ ಮಾಡ್ತೈತೆ ಐಕೊಂಜಿ ಗ್ರೇಟ್ ಆಯ್ ಯಾರು ಇನ್ನಿತ್ತು ಏನು ಎಕ್ಸ್ಪೆಕ್ಟ್ ಮಾಡಿತ್ತು ಅವೇ ಗಾಯ್ಸ್ ಮರಣಿಂಚಿ ನನಗೆ ವೀಡಿಯೋ ಬರ ಪಾಡ್ರೆ ಆದಜ್ಜಿ ಕಂಟಿನ್ಯೂ ಇದೇ ಬಂದಾಗೆ ನಮ್ಮ ಇತ್ತುಜೇರಿಲ್ಲ ಬೊಕ್ಕ ಅಪೂರ್ಣಗಳು ಇಲ್ಲ ಇತ್ತುಜೇರು ಗೊತ್ತು ಪುನಿಗಳಿಗೆ ಅಪೂರ್ಣ ಇಲ್ಲ ಬಿಡ್ದಿತ್ತೆ ಅಲ್ಲ ಬೊಕ್ಕ ಎಂಕಲ ಎನ್ನ ಹೆಲ್ತ್ ಅಮ್ಮ ಇತ್ತುಜಿ ಎನ್ನ ವಾಯ್ಸ್ ಇತ್ತುಜಿ ಅನ್ಸಾದ ಎಂಕ ಕಂಟಿನ್ಯೂಸ್ ವೀಡಿಯೋ ಪಾಡ್ರೆ ಆದಜ್ಜಿ ಒಂದು ಜೋಕ್ಲೆಗ್ಲ ಶೀತ ಆಗಲೇ ಅಮ್ಮೆರೆ ತುರ ಎನ್ನ ಅಗಲನ ತುರ ಆತಂಡೆ ಯಾರು ಮುಂದ್ರೆ ಏನಪ್ಪ ಹಾಯ್ ಬಲ್ಲೆ ಹಾಯ್ ಹಾಯ್ ಅನ್ಪ್ಲೆ ನಾನು ಸಿರಿಗೆಲೆ ಕಿಸ್ಕೊರಿ ವಾ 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 ಅಪ್ಪ పెద్దలే పులి అమ్మ ఉండు అబ్బో టామీ లేపులే టామీని పుచ్చ ಸೊ ಗೈಸ್ ಇನಿಯಾಬೆ ಎಂಕಲ ನ್ಯೂ ಇಯರ್ ಸೆಲೆಬ್ರೇಷನ್ಗೆ ನಮ್ಮ ಮಹೇಶಣ್ಣ ಇಲ್ಲ ಪೋಡೊಂದಿಲ್ಲ ಪುನಃ ಮಹೇಶಣ್ಣ ಪ್ಲಾನ್ ಮಾಡಿದ್ದೀರಿ ಯಾನು ಪೋಡೊಂದಿಲ್ಲೇ ಯಾನೇ ಲಾಸ್ಟ್ ಇಯರ್ ಮದ್ಮೆ ದುಂಬೆ ಪೋಯಿನ ಅಂದ್ ಮಾರೆ ಬೊಕ್ಕ ಪೋತೀನಿ ಇಜ್ಜಿ ಅಂದದ ಯಾನಿದ ಮುಟ್ಟಲ್ಲ ಬೋತುಜಿ ಆ ವಿಷಯ ಬೇತೆ ಮಹೇಶಣ್ಣ ಅವುಲು ಗೇಮ್ಸ್ ಬರದಿ ತುಪ್ಪೇರಿ ಏನಾಳ ಗೇಮ್ಸ್ ಬರದಿ ಪೇರು ಸೊ ತೂಕ ಅಂದ್ ಈ ಸರ್ತಿ ಅಭಿ ಮಿಸ್ ಇಜ್ಜಿ ಲಾಸ್ಟ್ ಇಯರ್ ನ ಮಿಸ್ ಆತೆ ಫೆಬ್ರವರಿ ಬೈದಿನದ ಬೊಕ್ಕ ಅಂದ್ ಯಾನ್ ಲೈತೆ ಜೊತೆ ಯಾನ್ ನೋಡಿತ್ತೆ ಸೊ ಅವೇ ಈ ಸರ್ತಿ ತೂಕದ ಜೋಕುಲ್ ಮ ಸ್ಕಿನ್ ಎತ್ತಿರು ಅಂಚಾದ ಬೊಕ್ಕ ಮೇರ್ಲಿತ್ತು ಜೆ ಅಂಚಾದ ಪೋದಿತ್ತು ಜಾ ಈ ವರ್ಷ ಲಾಸ್ಟ್ ಇಯರ್ ಬಂದಿತ್ತೇರು ಮಹೇಶಣ್ಣ ಪಕ್ಕನ ಪುರ ನನ್ನ ನೆಕ್ಸ್ಟ್ ಇಯರ್ ಬಾಲವಂತೆ ಮೊಲ್ಲಾದಿ ಪುಣತ ಬಲೆ ಅಂದ ಅಂಚದಿ ಪೋರಂಡು ಗೇಮ್ಸ್ ಉಂಡು ಗೇಮ್ಸ್ ದಾಲ ಡಿಸೈಡ್ ಆಯ್ತಜಿ ನಮ್ಮ ಡಿಸೈಡ್ ಆಯ್ತು ತೂಕ ಅಗುಲ್ ಪ್ಲಾನ್ ಮಾಡ್ದು ಮಹೇಶಣ್ಣ ಅಂತೆ ಅದಕ್ಕೆ ತೂಕ ಏನಂದು ಎಂಗುಲವೇ ದಾಂಡ್ಲ ಕಿಂಜ ಪುರ ಗೇಮ್ಸ್ ಪುರ ದಾಂಡ್ಲ ಮಲ್ಪರ ಹಾಪುಣ ತೂಪ ಒಂಚೂರು ಗಮ್ಮತ್ ಉಪ್ಪಾಡು ನ್ಯೂ ಇಯರ್ ಅಂದು ಅಗುಲು ಏಪಣ್ಣ ದೀಪೇರು ಆ ವರ್ಷಲ ಅಗುಲು ದೀಪೇರು ದಾಂಡ್ಲ ಗೇಮ್ಸ್ ಅಣ್ಣ ತೂಕ ನಮ್ಮ ದಾಂಡ್ಲ 12 ಗಂಟೆ ಮುಟ್ಟ ನಮ್ಮ ಗೇಮ್ಸ್ ಗುಬ್ಬುದು ಐಡ್ ಬೊಕ್ಕ ಪೂರ ಗಲಿಲ್ಲ ನ್ಯೂ ಇಯರ್ ಪಣ ವಿಶ್ ಮಲ್ತದೆ ಬೊಕ್ಕ ಜಪ್ಪು ಅವೇ ತೂಕ ಬೊಕ್ಕ ಸಿಕ್ಕ ಏನಂತ ತೂಕ ಏನ ಮಲ್ಪ ಅಂತ ಅವು ಎಲ್ಲ ಮಿನಿ ಆಯ್ತಾ ವ್ಲಾಗ್ ಮಿನಿ ಪಾಠ ತುಪ್ಪೆ ನಮ್ಮ ಕೈಪು ಏನ ಕಾಚಿಕೊಂಬಿಡೋದೇನು ಕಾಚಿಕೊಂಬಿಟ್ಟದ ಕೈಪು ರೆಡಿ ಆಗ್ತದೆ ಅಂಚನಿತ್ತೆ ನಮಗೆ ಆಮ್ಲೆಟ್ ಮಲ್ಪದ ಬಿದ್ದಾಡಿದ್ದೀರಿ 2024 ಹಿಂಗಲ್ಲ ಲಾಸ್ಟ್ ಲಂಚ್ ಡಿನ್ನರ್ ಲಾಸ್ಟ್ ಲಂಚ್ ಹಿಂಗಲ್ಲ ಕಾಚಿಕೊಂಬಿಡಲ್ಲ ಆಮ್ಲೆಟ್ಲ ಎಣ್ಣು ಮಲ್ತಂದಿಲ್ಲ ಆಮ್ಲೆಟ್ ಪೂರ ಐತೆ ಚೋಕ್ ಹಾಕೊಂತಲಿ ಪೂರ ಮಲ್ತೀನಿ ನಾವು ಏತೆಣ್ಣೆ ಬಾಡಿ ನೀವು ಮುಖ ಏನಾನು ಪೂರ ಏನ ಪ್ರೊಫೆಷನಲ್ಗೆ ಯಾನ್ ಮಾಡಿ ಪ್ಯಾಂಟ್ ಬರ್ತೈತೆ ಯಾನ್ ಮಾಡಿ ಪ್ಯಾಂಟ್ ಬರ್ತದೆ ಎನ್ನ ಹಂಗಿದಿಲ್ಲ ಎನ್ನ ಇಂಜನೆ ಎನ್ನ ಅಂಗಿ ಪೂರ ಇಂಜನೆ
ಬಗ್ಗೆ ಹೆಂಗ್ ಉಪ್ಪುಜಿ ಯಾನ್ ಬಕ್ಕ ಪಾಡ್ನೇ ಬರೋಡು ಬಂದ ಒಂದು ಇತ್ತಿನ ಪೂರ ಏನು ಟೀ ಶರ್ಟ್ ಪೋಂಡು ಸತುಲೆ ಗಾಯಸ್ ಒಂದು ಕದಲ್ ಪೋತಿನ ಆಮ್ಲೆಟ್ ಮಲ್ತು ಪಾಡ್ದು ಹಿಂಗೆ ಕೊಡ್ತಲು ಅಲ್ಲಿಗೆ ಎಡ್ಡೆ ಮಲ್ತು ಮಲ್ಪುಲು ಅವಿನ ಎಡ್ಡೆ ಅವಡು ತೂಪೇನು ತುಲೆ ಅಪೂರ್ಣ ಎಂದೇನು ಆಮ್ಲೆಟಾ ಉಲ್ಟಾ ಪಾಡ್ನಾಗಂತೆ నీకు పాట పలుపు చెప్పరు విషాది ఓ భయంకర నిన్న ಓಡಾ ಜಾಸ್ತಿ ಬರ್ತದೆ ಈರುಳ್ಳಿ ಎಂಚದಿಲ್ಲ ಕಣ್ಣನಾಗ ಬೆದವ ಮಲ್ಪೂಲು ಕಣ್ಣ ನೋಡ್ತದೆ ನೆಟ್ಟೆ ಕಾಯ್ತದಿ ಹೊಡತ್ತೆ ಅಮ್ಮೆಜ್ಜೀರ್ ಅಣ್ಣ ಶಾಪಿಂಗ್ ಇದು ಬರ್ಬೇ ಹೆಂಗಟ್ಟು ನಿದ್ರೆ ಮಾರೆ ಗಾಯಸಲೆ ಒಂದೇ ಅಜಯ್ ಪಂಡ ನಮ್ಮ ಮದ್ಮೆ ಹಿಂಗಲ್ಲ ದುಬೈದ ಅಣ್ಣೆ ಇದಾ ಪೈ ಪೈ ಲಕ್ಕಿ ನಿತ್ತೆ ಅವು ಬಕ್ಕ ಅಲ್ಲ ಟಿವಿದೈತೆ ಅವು ತಡಲ್ಬಲಿ ಅಲ್ಲೇ ನಮ್ಮ ಅಜಯ್ನ ಗಿಫ್ಟ್ ಜೋಕುಲಿಗೆ ಹಾಕೊಂಡದ ಒಂದು ಹಂಗೆ ವಾ ಪುರ್ಲದ ಜಿನಿಯಾ ಎಂಚಂಡಪ್ಪ ಬಾ ಬಾ ಪಾಡ್ಲೆ ಅಲ್ಲೇ ಕೊಡಗೆ ರೈಟ್ ಹಾಂ ಐಸ್ ಮುಸುಡುದಾನೆ ಎಂಚಾಪಿ ವರ್ದಾಪಿನಿ ಹೆಂಗೆ ವರ್ಚಾಪಿ ರೇಗೆ ಪಪ್ಪ ಮಾಡ್ಕಣ ಪಪ್ಪಾಗೆ ಗೈಸ್ ಹೆಂಗೆ ಬರ್ಲೋ ಜನ ನಂಗೆ ಅಯ್ಯೋ ದೇವ ಆಯ್ಕೊಂಡು ಮಸ್ತ್ ಹಾಕೊಂಡು ನಾನು ಇಜ್ಜಿ ಹೆಂಗೆ ತಗೊಂಡು ಬಾರಿ ಗೀತಂದೆಲ್ಲದ ದಿಕ್ಕೊಂಡು ಏನ ಕ್ಯೂಟಿ ಆಯ್ನ ಬಾಬಾ ಬಾರಿ ಪೊಳ್ಳು ತೋಜನಿ ಬಾಬಾ ಗಾಯ ಸಂಚ ತೋಜ ಬಲ್ಲೆ ನಮ್ಮ ಅಜಯ್ ಕೊಡ್ತೀನಿ ಡ್ರೆಸ್ ತಿಗೆ ಆರ್ತಿಗೆ ಸೊ ಗಾಯ್ಸ್ ಫೈನಲಿ ಅಜಯ್ ಎಲ್ಲ ಬರ್ತದೆ ಪೋಯಿ ಥ್ಯಾಂಕ್ಸ್ ಅಜಯ್ ಡ್ರೆಸ್ ಮಸ್ತ್ ಕ್ಯೂಟ್ ಉಂಟು ಡ್ರೆಸ್ ಮಾತ್ರ ಅವೆ ಥ್ಯಾಂಕ್ಸ್ ಒನ್ ಅಜಯ್ನ ಆಪಿನರಿಗೆ ಅಂದ್ ಅರ್ನ ಸೆಲೆಕ್ಷನ್ ಅಂದ್ ಅಜಯ್ನ ಆಪಿನರಿಗೆ ಥ್ಯಾಂಕ್ಸ್ ಇದನ್ನ ಚಾಯ್ಸ್ ಮಸ್ತ್ ಎಡ್ಡುಂಡು ಸೊ ಹಾಣ ಗೈಸ್ ಫೈನಲಿ ಅಜಯ್ ಬತ್ತು ಪೋಯಿ ಅವೇ ನಮ್ಮ ಈ ವರ್ಷದ ಎಂಡ್ ಒಂದೇ ಈ ವರ್ಷದ ಎಂಡಿಂಗ್ ವ್ಲಾಗ್ 2024ದ ಯಾರೇನೋ ಅಂತ ದಾರಣ ಇನ್ನೀಗ ದಾರಣ ರೆಸಿಪಿದ ಐದೇನೆ ಅಂತ ನಾನು ಮಲ್ಪೋಡು ಬಂದು ಬಟ್ ಎಲ್ಲ ಹೆಲ್ತ್ ಕೋಡೆ ಪೋಯಿತ್ತು ಮಂಚಾಲಕ್ಕೆ ಅಂಡ ಬಂದು ಕೋಡೆ ಅವು ನಮ್ಮ ಸಬ್ಸ್ಕ್ರೈಬರ್ ಏಪೋಡು ಪಣಂದುರ್ಲಿ ರಂಜಿ ಮರ್ವಾಯಿ ಸುಕ್ಕ ಮಲ್ಪಲೆ ಅಂದೆ ಅದಕ್ಕೆ ನಾನು ಬಂದಿದ್ದು ಬೀದಿನಿ ಮರಗಲ್ದಿಡ ಕನ್ಪೇನ ಬಂದೆ ಅಂಡ ಎಂಕಲೆ ಕೋಡೆ ಪೋನಾಗ ಕೋಡೆ ಬಂದೆ ಪುನಃ ಅಮಾಸೆ ಹತ್ತಿರ ಅಂಚಾದು ಸೊ ಒಂದೇ ಸೊ ಇನ್ನಿಕ್ಕಿದೆ ಗೈಸ್ ನನ್ನ ಸಿಕ್ಕಗ ನಮ್ಮ ನೆಕ್ಸ್ಟ್ ವ್ಲಾಗ್ ಅಂಟಿಲ್ ದೆನ್ ಟಾಟಾ ಬೈ ಬೈ ಟೇಕ್ ಕೇರ್ ಟೇಕ್ ದಿಸ್ ಕೇರ್